ಫ್ರೆಂಡ್ಸ್, ತುಳುನಾಡದ ಸಮಸ್ತ ಬಾಂಧವರಿಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ನಿಕುಲ್ ತೂವೊಂದುಲ್ಲರು ದಿವ್ಯಾ ಲಾಕ್. ನಿಕುಲ್ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಜಾಡ ಇತ್ತಿನೇ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕೈತಳ್ಳು ತೋಜುನಂಚಿನ ಗಂಟೆದ ಚಿಹ್ನೆನು ಒತ್ತುಲೆ ಒಂದೇನು ಒತ್ತುನೇರದವರ ನಿಕ್ಲಿಗೆ ಹೊಸ ಹೊಸ ಅಡಿಗೆದ ನೋಟಿಫಿಕೇಶನ್ಲು ನಿಕುಲ್ ಸುಲಭವಾದ ತೋಲಿ ಬಲೆ ನಮ್ಮ ವಿಡಿಯೋ ಶುರು ಮನ್ಪುಗ. ಯಾನು ನಿಕ್ಲಿಗೆ ತೋಚ್ಪೌಂದಲ್ಲ ಬಾರದೆ ಇರೇಟ್ ಇಂಚ ಇಡ್ಲಿದ ಕಪ್ಪು ಮನ್ಪೊಲಿ ಪಂದ್ ದೇನ ಮಾತೆರ್ಲ ಈ ವಿಡಿಯೋ ತೂಲೆ ನಿಕ್ಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮನ್ಪು. ಯಾನು ಬಾರದೇರೇನ ದೊತ್ತೊಂದೆ ಏತ್ಲಾ ಬಾರದೇರೇನ ದೊತ್ತೊನೊಲಿ ನಿಕ್ಲಿಗೆ ಏತ್ ಇಡ್ಲಿದ ಕಪ್ ಮನ್ಪರೆ ಹಾಕೊಂಡು ಆತ ಬಾರದೇರೇನು ದೊತ್ತೊಂದೆ ಯಾನ್ ಮುಲ್ಪ ನಾಲೈನ್ ಬಾರದೇರೆ ದೊತ್ತೊಂದೆ ಇತ್ತೆ ನೆಟ್ ಇಂಚ ಕಪ್ ಮನ್ಪೊಂದು ಬಂದೆ ಅಂತ ತೋಚ್ಪ. ಫಸ್ಟ್ ಬಾರದೇರೇನ ನೀರಡು ದೆಕ್ಕೊಲ್ಲೆ ನೀರಡು ದೆಕ್ಕಿಬೇಕ ಒಂಜಿ ಕಾಟನ್ ಕುಂಟುಡು ಸರಿ ಆಯ್ತ ನೀರ್ದ ಪಸೆನು ಕರೆಕ್ಟ್ ಆದು ಒಚ್ಚಿಲೆ ಇಂಚನೆ ಕರೆಕ್ಟ್ ಆದು ಒಚ್ಚುಡು ಕಾಟನ್ ಕುಂಟುಡು ಒಚ್ಚಿಲೆ ಲಾಯ್ಕಡ್ ಆಯ್ತ ನೀರು ಪೋಪುಂಡು ನೀರು ಮಾತ ಒಚ್ಚಿ ಬಕ್ಕ ಬಾರದೇರೇನು ಬಾಡಾಲೆ ಗ್ಯಾಸ್ ಸ್ಲೋ ದೀದ ಬಾಡಾಲೆ ತುಲೆ ಬಾಡಾನಾಗ ಇಂಚ ಇರತ ಕಲರ್ ಚೇಂಜ್ ಆಪುಂಡು. ಗ್ಯಾಸ್ ಸ್ಲೋ ದೀದ ಬಾಡಾಲೆ ಫಾಸ್ಟ್ ದಿಯಾಡ ಇರೆ ಕರಂಚಿದು ಪೋಪುಂಡು ಐಕ ಸ್ಲೋ ದೀದ ಇರೇನು ಲಾಯ್ಕಡ್ ಬಾಡಾಗ ಬಾಡಾವನೇರ್ದಾವರ ನಮಕ್ ಲಾಯ್ಕಡ್ ಕಟ್ಟರೆ ಆಪುಂಡು ತುಲೆ ಇದು ಈತ ಬಾಡ್ದಂಡ ಈತೆ ಬಾಂಡ ಯಾವು ಬಕ್ಕ ಬಾಡ್ನದಾವರ ಶೋಕುಡು ಕಟ್ಟರೆ ಆಪುಂಡು ಅವು ಪುಡ ಉಜ್ಜಿನ ಬಾಡ್ಜಿಡ ಇರೆ ಪುಡ ಉಂಡು ಕಟ್ಟರೆ ಆಪುಜಿ ಇಂಚ ಬಾಡಾದೀತಿನಂಚಿನ ಬಾರದೇರೇನು ದೊತ್ತೊಂದೆ ತುಲೆ ಫಸ್ಟ್ಗೆ ಬಾರದೇರೇನು 4 ಫೋಲ್ಡ್ ಮನ್ಪೋಡು ತೊಚ್ಪಾವೆ ತುಲೆ ಇಂಚ 4 ಫೋಲ್ಡ್ ಮನ್ಪೋಡು ಅವೇನು 4 ಮಡಿಕೆ ಮನ್ಪೋಡು. ಫಸ್ಟ್ ಅಡಿ ಭಾಗದ ಮಡಿಕೆ ಮನ್ಪೋಡು ಉಲ್ಟಾ ಮಡಿಕೆ ಮಂತದ್ದು ಅವೇ ನಮ್ಮ 4 ಭಾಗ ಮಂತದ್ದು ಅವೇನು ಕಟ್ ಮನ್ಪೋಡು ಕೈಟ್ಲ ಮನ್ಪೋಲಿ ಇಜಿನ ಕತ್ತಿರಿದ ಸೈಡ್ ಕಟ್ ಮಂತಡ ಹಾಂಡಿತ ತುಲೆ ಆ 4 ಭಾಗ ನೆಂದೊತ್ತೊಂದೆ 4 ಫೋಲ್ಡ್ ಮಂತದೆ ಇತ್ತೆ ಅವೇನು ಕಟ್ ಮನ್ಪುಗ ಕೈಟ್ಲ ಪರಿಪೋಲಿ ಇಜಿನ ಕತ್ತಿರಿದ ಸಾಯಡ್ಲ ಪರಿಪೋಲಿ ಅಂತ ಕತ್ತಿರಿ ಯೂಸ್ ಮಂತದ ಅವೇನು ಕಟ್ ಮಂತೊಂದುಲ್ಲ ಇಂಚನೆ ನಿಕ್ಕುಲ್ಲ ಕಟ್ ಮನ್ಪುಲೆ. ಇತ್ತ ತುಲೆ 4 ಮಡಿಕೆ ತಿಕ್ಕಣ ಅವೇನು ಫಸ್ಟ್ಗೆ ಆಯ್ತಾ ಮೇಲ್ ಭಾಗ ಮಿತ್ತು ಬರೋಡು ಆಯ್ತಾ ಎದುರು ಭಾಗ ಮಿತ್ತು ಬರೋಡು ಬಕ ಐಕ್ ಕುಡ ಒಂಜಿ ಇರೆಂದಿ ಓಡು ಅವೇನು ಉಲ್ಟದಿ ಓಡು ತುಲೆ ತೊಚ್ಪಾವೆ ಈ ರೀತಿಯಾದ ಇರೆಂದಿದು ಇಂಚನೆ ಇರದಿ ಓಡು ಬಕ ನಮಕ್ ಇರ ಎಕ್ಸ್ಟ್ರಾ ಇತ್ತನ ಅವೇನು ಕತ್ತೇರಿಡು ಕಟ್ ಮನ್ಪ್ಲೆ ನಾವು ನಮಕ್ ಕಟ್ಟರ ಆಪುಜು ಎಕ್ಸ್ಟ್ರಾ ಇತ್ತಿನ ಇರೇನು ಸಮ ಮಂತದ ತೂದು ಅವೇನು ಕಟ್ ಮನ್ಪೊಲಿ ತುಲೆ ಇಂಚ ಅಂದೆಟ್ ಒಂತ ಎಕ್ಸ್ಟ್ರಾ ಉಂಡು ಯಾನು ಕತ್ತೇರಿದ ಸಾಯಡ್ ಕಟ್ ಮಂತೊಂದುಲ್ಲೆ ಇತ್ತಂದು ನಮಕ್ 4 ಮಡಿಕೆ ತಿಕ್ಕಣಿತ್ತೆ ಆಯ್ತಾ 4 ಮೂಲೆನು ಚೂರು ಕಟ್ ಮನ್ಪೋಡು ಒಂತೆ ಕಟ್ ಮನ್ಪ್ಲೆ ಅವು ಫೋಲ್ಡ್ಗೂ ತಿಕ್ಕೋಡು ನಮಕ್ ಐಕ್ 4 ಮೂಲೆನು 4 ಕಟ್ ಮನ್ಪೋಡು ತುಲೆ ಚೂರು ಕಟ್ ಮಂತೊಂದು ಪೋಯರ್ಡ್ ಹಾಂಡು ರೆಡ್ ಮೂಲೆದ ಕಟ್ ಹಾಂಡು ಕುಡೊಂಜಿ ಮೂಲೆ ಇಲ್ಲ ಕಟ್ ಮನ್ಪುಗ ತುಲೆ ಇಂಚನೆ 4 ಮೂಲೆಡ್ಲ ಕಟ್ ಮಂತೊಂದು ಪೋಯರ್ಡ ನಿಕ್ಲೆ ಈಸಿ ಆದ ಬಾರದೇರ ಉಡಾರಿಗೆಲ್ಲ ಕಟ್ಟೊಲಿ ಉಡಾರಿಗೆ ಅಂತ ಪನ್ಪೇರು ಅತ್ರ ಎಲ್ಲಿಲ್ಲೇ ಕಪ್ಪುದಲಕ ಮಂತದ್ದು ನಮಕ್ ಬಾರದೇರೇಟ್ ಕಟ್ಟರೆ ಹಾಪುಂಡು ತುಲೆ ಅವೇನು ಯಾನು ಕಟ್ಟು ನೆಂಚ ತೋಚ್ಪಾವೆ ಅಂದು ಯಾನು ಮೂಡದ ಮುಳ್ಳುದ ತೊಂದೆ ಫಸ್ಟ್ಗೆ ಅವೇನು ನಮ್ಮ ಗುಂಡ ಕಟ್ಲಕ ಕಟ್ಟೋಡು ತುಲೆ ಸರಿಯಾದ ತೂಲೆ ಇತ್ತ ಮುಳ್ಳುನು ಕಂತ ಒಂದು ಬರ್ಕ ಮೂಡದ ಮುಳ್ಳು ತಿಕ್ಕಂಡ ಎಡ್ಡೆ ಹಾಪುಂಡು ಇತ್ತ ತುಲೆ ಒಂಜಿ ಇರೇನು ಬಗ್ಗಾದು ಕುಡೊಂಜಿರೇನು ಆಯ್ತಾ ಅಡಿ ಭಾಗರ್ದು ಕನವಡು ಮಸ್ತ್ ಈಸಿ ಉಂಡು ದಾಲ ಕಷ್ಟ ಇಜ್ಜಿ ಕೆಲವರೆಗೆ ಗುಂಡ ಕಟ್ಟರೆ ಕಷ್ಟ ಹಾಪುಂಡು ಅಂಚಿಂದಕ್ಕಲು ನೆಟ್ಲ ಮನ್ಪೊಲಿ ಮಸ್ತ್ ಸೂಪರ್ ಆದ್ ಬರ್ಪುಂಡು ಬಕ ನೆತ್ತ ಪರಿಮಳ ಆತೆ ಶೋಕ್ ಹಾಪುಂಡು ಬಾರದೇರೆದ ಪರಿಮಳ ಅಡ್ಡೆಗೆ ಬರ್ತನ ಮಸ್ತ್ ಸೂಪರ್ ಹಾಪುಂಡು ಅಡ್ಡೆ ಎಲ್ಲ ತುಲೆ ನಿಕೊ ಸಿಂಕಿರಿ ಕಡ್ಡಿಲ ಯೂಸ್ ಮನ್ಪೊಲಿ ಆಂಡ ಮೂಡದ ಮುಳ್ಳು ತಿಕ್ಕಂಡ ಅವೇನು ಯೂಸ್ ಮಂತಾಡ ಶೋ ಕೂಡ ಕಟ್ಟರೆ ಹಾಪುಂಡು ಈಜು ನಾವು ಇರ ದಪ್ಪ ತಿಕ್ಕೊಂಡು ಅವಕ್ಕೆ ಸರಿ ಕಂತುಜಿ ಮುಳ್ಳು ತಿಕ್ಕಂಡ ಶೋ ಕೂಡ ಕಂತುಂಡು ಇತ್ತ ಅಂಚೆನೆ ಕುಡುಂಜಿರೆಲ್ಲ ಏನು ಮಂತ ತೋಚ್ಪಾವೆ ಫಸ್ಟ್ಗೆ ಅವೇನು 4 ಕಟ್ ಮನ್ಪೋಡು 4 ಭಾಗ ಕಟ್ ಮಂತದ್ದು ಒಂಜಿ ಇರೇನು ಉಲ್ಟ ಮಂತ ದಿವೋಡು ರಡ್ಡಿ ಇರೇನು ಉಲ್ಟ ಮಂತ ದಿವೋಡು ತುಲೆ ಇಂಚನೆ
ವೀಕ್ಷಕರೇ ತುಲೆ ನಮ್ಮ ಉಡಾರಿಗೆ ರೆಡಿ ಆಂಡ್ ಬಕ ಎಕ್ಸ್ಟ್ರಾ ಇತ್ತನ ಅವೇನು ಸೈಡ್ದ ಕಟ್ ಮಾಡ್ಪೋಲಿ ತುಲೆ ಸೂಪರ್ ಆಯ್ನ ಉಡಾರಿಗೆ ರೆಡಿ ಆಂಡ್ ಇಂದೆಟ್ ನಿಕುಲು ಇಡ್ಲಿ ಮಂತಾಡ ಸೂಪರ್ ಆಪುಂಡು ಇಡ್ಲಿದ ರೆಸಿಪಿ ನಾನು ಆಲ್ರೆಡಿ ಅಪ್ಲೋಡ್ ಮಂತದೆ ಕೂಡ ಏನ ಇಡ್ಲಿದ ರೆಸಿಪಿ ಪಾಡುಜಿ ವಿಡಿಯೋ ಮಸ್ತ್ ಲೆಂತಿ ಆಪುಂಡು ತುಯ್ಯರತೆ ಎನ್ನ ಚಾನಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲಿ ಅಂಚೆನೆ ಶೇರ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.